गाइस वेलकम बैक टू अनदर व्लॉग इनी मस्त टाइम उडಬೇಕು ನೀವು ವ್ಲಾಗ್ ಮಾಡ್ತಂದಲ್ಲ ಪೂರ ಜವಣಿಯರು ಸೇರ್ದ ಮುಲ್ಲೆ ಅಜಯ್ ಶ್ರವಣಪ್ಪ ಡ್ರೈವರ್ ಕುಂಬಿ ಡ್ರೈವರ್ ರತ್ನ ಇನಿ ಅಂಬಾರಿ ಉತ್ಸವ ತಂಚ ದಿಂಬೆಗ್ಲ ಒಂಜಿ ಅಂಬಾರಿ ಕೊಡ್ತೀನಿ ನಾವ ಮುಲ್ಲೆರ್ ಪುಷ್ಪಕ್ ಆಯ್ ಮಲ್ಪೆ ಆಯ್ ಕುಂಬಿ ತಲ್ಪಲ್ಲ ಲೈಟ್ ಮಾಡ್ರಿ ನಮ್ಮ ಇನಿ ಕುದ್ರಳ್ಳಿ ದೇವಸ್ಥಾನಕ್ಕೆ ಹೋಗಂದಿಲ್ಲ ನಿಖಿಲ್ ಮರಣಿ ಬರ್ತಾರ ಉಚ್ಚಿಲ ಪೈನತ ಇನಿ ಕುದ್ರಳ್ಳಿ ಹೋಗಂದಿಲ್ಲ ಪ್ರೊಸೆಷನ್ ಪೂರ ಗಮ್ಮತ್ ಗೌಜಿ ಗಮ್ಮತ್ ಮಲ್ಪೇರಿ ಚಂದ ಸಭೆ ಕಟ್ಟದ ಪಿದಾಡ್ದಾಯ್ಸ ಕಿರಂಬೇರೆ ಶುರು ಏನ ಗಾಡಿ ಪಕ್ಕ ಹೆಂಕರ್ನ ಒಂಜಿ ರಿಕ್ವೆಸ್ಟ್ ದಾದ ಬಂದ ಒಂಜಿ ಸಬ್ಸ್ಕ್ರೈಬರ್ ಒಂಜಿ 1000 ಮಟ್ಟ ಮುಟ್ಟಾಲೆ ಅದೇ 200 ಬೋರ್ಡ್ 100 ಬೋರ್ಡ್ ಏನನ್ನ 100 ಸಬ್ಸ್ಕ್ರೈಬರ್ ಬೋರ್ಡ್ 1000 ಸಬ್ಸ್ಕ್ರೈಬರ್ ರಪ್ಪ ಮುಟ್ಟಾಲೆ ಗೆಂದಾಲೆ ಜೈ ನಮ್ಮ ನನ್ನೆಲ್ಲ ಸರ್ಕಲ್ಡ್ ಅಂತ ಏನೊಂದು ಟ್ರಾಫಿಕ್ ಗಡಿ ಸಿಕ್ಕಬುರ್ದ ಗಂಟೆ 19 ಬಿಗ್ ಬಾಸ್ 12 ಗಂಟೆ ದಿನ ಟ್ರಾಫಿಕ್ ಗಡಿ ಮರ ಕಟ್ಟದ ಒಂದ್ ಸೈಡ್ ನಿದ್ರೆ ಬರೋದುಂಡು ಒಂದ್ ಸೈಡ್ ಏನೋ ಮಲ್ಪುನ್ ಗೊತ್ತಾಪುಜಿ ಅಮ್ಮ ಫುಲ್ ಟ್ರಾಫಿಕ್ ಕಾತದ ಗಾಡಿ ಜತ್ ಬೋದು ಪಡ್ಕೆಲ್ತ ಬತ್ತನಲ್ಲ ಎಂಗಲ್ ಮೂಲೆ ಇಲ್ಲ ನನ್ಲ ಅದೇ ಅಜಯ್ ಅಯ್ಯಲ್ಲ 2 ಕಿಲೋಮೀಟರ್ ಬೋದು ಪಡ್ಕೆಲ್ರ ಇದೆ ಎಂಗಲ್ ಮೂಲೆ ಇಲ್ಲ ನೆಗರೋದು ಬತ್ತ ಹೊಡೆಗೆ ಕುದ್ರಳ್ಳಿ ಬತ್ತ ಗಂಟೆ 12 ಕುದ್ರೋಳಿಗೆ ಎಕ್ಕಡೆ ಬೈದ ನಮ್ಮ ಪಾರ್ಕ್ ಮಲ್ ತಿನಿತ್ತೆ ಗಾಡಿ ಪಾರ್ಕಿಂಗ್ ಸ್ಪೇಸ್ ತಿಕ್ಕಿನಿತ್ತೆ ಕುದ್ರೋಳಿ ಬರ್ರೆ 11 ಗಂಟೆ ಈಸೆ 12 ಗಂಟೆ ಕಾರ್ಡ್ ಜತ್ತಿನ ಕುದ್ರೋಳಿ ನಮ್ಮ ಬರ್ತೀನಿ ಪಾರ್ಕ್ ಮಾಡ್ತೀನಿ ಗಾಡಿ ನನ್ನ ಗಾಡಿ ದೇವಸ್ಥಾನ ನಾಡೋಣ ನಾನು SBI ಬ್ಯಾಂಕ್ ದಲ್ಲಿ ಉಂಟದವ ನೆನೆಪು ದೀಪ ಆರ್ಕೇಡಿ ಅಂಚ ಐಸೆ ಒಡೆ ಮುಟ್ಟ ಪಾಪ ನಮ್ಮ ಐಸೆ ಒಂದೇ ಕೆಂಟರ ಅದ ಲೈಟಿಂಗ್ ತುಲೆ ನಮ್ಮ ಐಸೆ ಎಂಟರ ಉಲೈ ಬರ್ತಾ ನಾನು ಒಡೆ ಪೋಪ ಅಂದ್ ಗೊತ್ತಿಲ್ಲ ಪೋಂದಿಲ್ಲ ನನಗೆ ಊರ ಹೆಂಗಲೇ ನಾಚಿಕೆ ಅವನುಂಟು ಗಾಯ್ಸ್ ತುಲೆ ಗಾಯ್ಸ್ ಫುಲ್ ಜನ ಸಾಗರ ನಮ್ಮ ಪವನ್ ಅಣ್ಣೆ ಡ್ರೈವಿಂಗ್ ಮಲ್ತು ಬಚ್ಚಿಬೋತಿ ಕ್ಲಚ್ ದೊಂಕೊಂಡ್ ಬಿಡ್ತೀನಿ ಶ್ರೀ ಜೇರುಂ ಭಗವತಿ ಕ್ಷೇತ್ರ
ಕ್ಯಾಮರಾಮ್ಯಾನ್ ರೋಜ್ ಡಿಜೆ ಜೊತೆ ನಮಸ್ತೆ. ಈ ನಮ್ನೆ ಪೊಟ್ಟೂರಲ್ಲ ಹೇಗೆ ಆಗ್ತಾ ಇದೆ? Everyone sing with me. ದೂರಗೆ ಅಲೆಗೂರಿನ ಬಾಡಿಗೆ ನಿವಾಸಿಗಳಾದ ಚೌಟರ ಬಂದಿಯವರ ಪುತ್ರಿ 20 ವರ್ಷದ भैया एक पानी लगाओ. ये दूसरा बार हम कर रहे हैं. कैसा है? वो करप लगा अभी देखता हूँ. Boys. ಅಣ್ಣ ಎಷ್ಟಣ್ಣ? ಅಣ್ಣ ಬಾಟ್ಲಿಗೆ ಎಷ್ಟಣ್ಣ? ಎಷ್ಟಣ್ಣ? ಬನ್ನಿ ಅಣ್ಣ ನೀವು ಅಮ್ಮ ದೀರ್ಘದ ಬ್ರಾಂಡ್ ಪಾಕ್ ಪಿರಿಪೊಂಡು ತುಯಿನಾತ ಕಣ್ಕಿಂಜಂದಿತ್ತು ಅವು ಪೂರ ಬಡ್ಚಿ ಆಂಡ್ ಪೂರ ಕೈಕಾರ ಪೂರ ಪೊಲಿದು ಪೋಂಡು ಸಡ್ಲದು ಅಂಚಲ ನಡತ ನಲ್ತದು ಪೂರ ನನ್ನ ಪಿದಾಡ್ದ ಇಲ್ಲ ಗಂಟೆ ಸರಿ ಸುಮಾರು 3 ಬತ್ತಲು ನಾನು ಇಲ್ಲ ಪೋಪ ಪಡ್ಚ